ಹರೇ ಕೃಷ್ಣ. ತುಳುನಾಡದ ಮಾತಾ ಬಂಧುಲೆಗ್ ನಿತ್ಯ ಚೈತನ್ಯ ಯೂಟ್ಯೂಬ್ ಚಾನಲ್ಗ್ ಉಡಲ್ದೆಂಚಿ ಸೊಲ್ಮೆಲು ಇನಿ ನಮ್ಮ ವರುದಿನಿ ಏಕಾದಶಿದ ವಿಚಾರನ ತೆರೆಯೋನುಗ. ಭವಿಷ್ಯತ್ ಪುರಾಣಡ್ ಶ್ರೀಕೃಷ್ಣ ದೇವರ ಬಕ್ಕ ಯುಧಿಷ್ಠಿರ ಮಹಾರಾಜ ನಡುವೆ ಆತಿನ ಪಾತೆರ. ಒಂಜಿ ದಿನ ಯುಧಿಷ್ಠಿರ ಮಹಾರಾಜರು ಶ್ರೀಕೃಷ್ಣ ದೇವರಡ ಕೇನ್ವೇರು ವೈಶಾಖ ಮಾಸದ ಕೃಷ್ಣ ಪಕ್ಷಡ್ ಬರ್ಪಿನ ಏಕಾದಶಿದ ಪುದರ್ದಾದೆ ಬಕ ಐತ ವಿಚಾರನ ತೆರಿಪಾಲೆ ಬಂದು ಅಪಗ ಶ್ರೀಕೃಷ್ಣ ದೇವೇರ್ ಪನ್ಪೇರು ಈ ವರುದಿನಿ ಏಕಾದಶಿದ ಋತನ ಪತ್ತನ್ನಾಂಡ ಇತ್ತದ ಜನ್ಮಡು ಬಕ್ಕ ದುಂಬದ ಜನ್ಮಡ್ಲ ಸೌಭಾಗ್ಯ ಪ್ರಾಪ್ತಿ ಆಪುಂಡು ಪಂದಾರ ಪನ್ಪೇರು. ಈ ಏಕಾದಶಿದ ಋತದ ಪ್ರಭಾವದ ಮನುಷ್ಯ ಮಾತಾ ಪಾಪಡ್ದ ಮುಕ್ತಿಯಾದ ವೃತ್ತಪಥದಿನ ವ್ಯಕ್ತಿಗೆ ಆನಂದ ಬಕ ಶಾಂತಿ ತಿಕ್ಕುಂಡು ಪಂದು ಪನ್ಪೇರು. ಏರು ಈ ವೃತ್ತಾಚರಣೆ ಮಂತುಪ್ಪೇರ ಅಕಲಿಗೆ ಭಗವಂತನ ಭಕ್ತಿ ಪ್ರಾಪ್ತಿ ಆಪುಂಡು ಪಂದು ಆರು ಪನ್ಪೇರು. ಈ ವೃತನ ಪತ್ತಿನಂಚಿನ ಮತಾಂತ ರಾಜರು ಬಕ್ಕ ದುಂದು ಮಾದಾರ ಪನ್ಪಿನ ರಡ್ಡು ರಾಜರ್ನಗಳಿಗೆ ಮುಕ್ತಿ ದಿಕ್ಕದಂಡ್ರು. ವರುದಿನಿ ಏಕಾದಶಿದ ಋತನ ಪತ್ತನ್ನಾಂಡ 10,000 ವರ್ಷ ತಪಸ ಮಂತಿನ ಫಲ ಪ್ರಾಪ್ತಿಯಾಪುಂಡು. ಸೂರ್ಯಗ್ರಹಣದ ಪೊರ್ತುಡು ಕುರುಕ್ಷೇತ್ರಡು 40 ಕಿಲೋಮೀಟರ್ ಸುವರ್ಣದಾನ ಪಂಡ ಬಂಗಾರ ದಾನದ ಮಂತಿನ ಫಲಡ್ದು ಜಾಸ್ತಿ ಫಲ ಈ ಒಂಜಿ ವರುದಿನಿ ಏಕಾದಶಿ ಋತನ ಪತ್ತನ್ನಾಂಡ ತಿಕ್ಕುಂಡು. ಭಗವಂತಾಯಿನ ಶ್ರೀಕೃಷ್ಣ ದೇವೇರು ದಾನಡು ಓವು ದಾನಗ್ ಏತೇತು ಫಲ ಉಂಡು ಪನ್ಪಿನ ವಿಚಾರನ ತೆರಿಪವಂದುಲ್ಲೇರು. ಕುದುರೆ ದಾನಡ್ದು ಆನೆ ದಾನ ಮಲ್ಲ, ಆನೆ ದಾನಡ್ದು ಭೂದಾನ ಮಲ್ಲ, ಭೂದಾನಡ್ದು ಎಳ್ಳು ದಾನ ಮಲ್ಲ, ಎಳ್ಳು ದಾನಡ್ದು ಬಂಗಾರ ದಾನ ಮಲ್ಲ, ಬಂಗಾರ ದಾನಡ್ದು ಅನ್ನದಾನ ಮಲ್ಲ. ಅಂಚ ಅನ್ನದಾನ ಮಂತನ್ನಾಂಡ ಮಾತಾ ಪಿತೃನಕಲು ದೇವತೆನಲು ಬಕ ಉಪ್ಪುನ ಜಲಚರ ಪ್ರಾಣಿಲು ಪ್ರತ್ಯೊಂಜಿಲ ಸಂತೃಪ್ತಿ ಆಪೇರು ಪಂದು ಶ್ರೀಕೃಷ್ಣ ದೇವರು ಪನ್ಪೇರು. ಶಾಸ್ತ್ರ ಗೊತ್ತಿತ್ತಿನ ಅನ್ನದಾನ ಮಂತಡ ಏತ್ ಫಲ ಉಂಡ ಆತೇ ಫಲ ಕನ್ಯಾದಾನಡ್ಲ ಉಂಡು ಪಂದು ಪನ್ಪೇರು. ಭಗವಂತಾಯಿನ ಶ್ರೀಕೃಷ್ಣ ದೇವರು ಪನ್ಪೇರು ಅನ್ನದಾನಡ್ ತಿಕ್ಕನ ಏತ್ ಫಲ ಉಂಡ ಆತೇ ಫಲ ಗೋದಾನಡ್ಲ ಉಂಡು ಆಂಡ ನಿರ್ದು ಮಿತ್ತದ ದಾನ ಓವು ಪಣ್ಣಂದಾಂಡ ಅವೇ ವಿದ್ಯಾದಾನ ಅವು ಪೂರೆಡ್ಲ ಉನ್ನತವೈನ ದಾನ ಪಂದು ಆರು ಪನ್ಪೇರು. ಖಾಲಿ ಒಂಜಿ ವರುದಿನಿ ಏಕಾದಶಿ ಋತನ ಪತ್ತನ್ನಾಂಡ ಮಾತ ದಾನನ ಮಂತಿನ ಪುಣ್ಯ ಪ್ರಾಪ್ತಿಯಾಪುಂಡು ಪಂದು ಉಂಡು. ಒಂಜಿ ವ್ಯಕ್ತಿ ತನ್ನ ಮಗಲಿನ ಬೇತಕ್ಲೆಗ್ ಮಾರುಲಕ ಇಜ್ಜಿ ಒಂಜಿ ವೇಳೆ ಅಂಚ ಮಂತನ್ನಾಂಡ ಆಯೆ ಮಸ್ತ್ ನೀಚ ಕುಲಟ್ಟು ಪುಟ್ಟಿನ ವ್ಯಕ್ತಿ ಪಂದಾರು ಪನ್ಪೇರು. ಅವತ್ತಂದೆ ಆಯೆ ವ್ಯಕ್ತಿ ಪ್ರಳಯ ಆಪುನೇಟಲ ನರಕಲೋಕೊಡು ದುಃಖನು ಅನುಭವಿಸೊಂದುಪ್ಪೇ ಪಂದು ಆರು ಪನ್ಪೇರು. ಅಂಚಾದು ತನ್ನ ಮಗಲಿನ ಕೊರ್ನಾಗ ಉವೇ ಕಾಸು ದೆತೊನರೆ ಬಲ್ಲಿ ಪಂದು ಉಂಡು. ಒಂಜಿ ವೇಳೆ ಆಯೆ ಕಾಸು ದೆತೊನುಂದಾಂಡ ದುಂಬುದ ಜನ್ಮಡು ಬರ್ಪಂಡ ಬರ್ಪಿನ ಜನ್ಮಡು ಆಯಿ ಪುಚ್ಚೆ ಅದು ಪುಟ್ಟುವೆ ಪಂದು ಉಂಡು. ಐಕಾದು ತನ್ನ ಶಕ್ತಿ ಅನುಸಾರವಾದ ಮಗಲಿನ ಮದ್ಮೆ ಮಂತು ಕೊರ್ನಾಗ ಆಯನ ಕೈಡ್ದು ಏತಾಪುಣ ಆತು ಬಂಗಾರನು ಯೋಗ್ಯವಾಯಿನ ವರನ್ನು ತೋದು ಒಂಜಿ ಆಣನ್ ತೋದು ಆಯ್ಗ ಮದ್ಮೆ ಮಂತು ಕೊಂಡುಂದಾಂಡ ಐಟು ತಿಕ್ಕುನ ಪುಣ್ಯದ ಲೆಕ್ಕಾಚಾರಾಗ ಯಮದೇವರಿಗೆ ಬಕ ಚಿತ್ರಗುಪ್ತರ್ಗಳ ಆಕ್ಲಿಗ ಲೆಕ್ಕ ಪಾಡಿರ ಸಾಧ್ಯಜಿಗೆ ಆತ್ ಪುಣ್ಯ ಇಟ್ಟು ತಿಕ್ಕುಂಡು ಪಂದು ಉಂಡು. ಈ ಏಕಾದಶಿ ಪತ್ತು ನಕುಲು ದಾದಾದ ಮನ್ಪೆರೆ ಬಲ್ಲಿ ಪಂದು ಒಂಜಿ ಕೊಡ್ತೇರು. ಗ್ಲಾಸದ ಬಾಜನಡ್ ಉನೆರ ಬಲ್ಲಿ, ಕೋರಿ ಮೀನು ತಿನೆರ ಬಲ್ಲಿ, ಬೇಳೆ ತರಕಾರಿ ಬಟಣಿ ಕಡ್ಲೆ ಅಂಚೆಂದೆನ್ ತಿನೆರ ಬಲ್ಲಿ, ಬಕ ಬೇತೆಕ್ಲೆ ದೀತಿನ ನುಪ್ಪುನ್ ತಿನೆರ ಬಲ್ಲಿ, ದಶಮಿ ಬಕ ಏಕಾದಶಿ ದಾನಿ ಮೈಥುನ ಸೇವೆ ಮನ್ಪೆರ ಬಲ್ಲಿ, ಬಕ ಜೂಜಾಡರ ಬಲ್ಲಿ, ಬಚ್ಚಿರೆ ಬಜ್ಜೆ ತಿನೆರ ಬಲ್ಲಿ, ಕೂಲ್ದೆಕ್ಕೆರ ಬಲ್ಲಿ, ಬಕ ಬೊರ್ಚಂದಿನ ಬಗ್ಗೆ ಪಾತೆರ ಬಲ್ಲಿ, ಸುಳ್ಳು ಪನೆರ ಬಲ್ಲಿ, ಬೇತೆಕ್ಲೆನ ಬಗ್ಗೆ ನಿಂದನೆ ಮನ್ಪೆರ ಬಲ್ಲಿ, ಪಾಪಿ ವ್ಯಕ್ತಿನ ಕನೊಟ್ಟಿಗೆ ಪಾತೆರ ಬಲ್ಲಿ, ಪಗಲ್ಡಿ ಜಪ್ಪೆರ ಬಲ್ಲಿ, ಬಕ ಏರ್ನೇರ ಮಿತ್ತಲ ಕೋಪ ಮನ್ಪೆರ ಬಲ್ಲಿ, ಜೇನುತುಪ್ಪ ತಿನೆರ ಬಲ್ಲಿ, ದಶಮಿ ಏಕಾದಶಿ ಬಕ ದ್ವಾದಶಿ ದಾನಿ ಉಗುರು ಕುಜಲ್ ದೆಪ್ಪುನು ಕಟ್ಟಿಂಗ್ ಮನ್ಪುನು ಅವು ಮನ್ಪೆರ ಬಲ್ಲಿ, ಬಕ ಅಭಂಗ್ಯವಾದ ಓಲ ಮೀಯರ ಬಲ್ಲಿ ಪಂದು ಪಂತೇರು. ಅಂಚಾದ ಕಾಳಜಿ ಪೂರ್ವಕವಾದ ಈ ಮಿತ್ತು ತೆರಿಪಾಯಿನಂಚಿನ ಮಾತಾ ದೇನು ಕ್ರಮ ಪ್ರಕಾರವಾದ ಮಂತನ್ನಾಂಡ ಏಕಾದಶಿ ಪತ್ತಿನ ಸಂಪೂರ್ಣ ಫಲ ಆಯ್ಗ ಪ್ರಾಪ್ತಿಯಾಪುಣು. ಬಕ ಏರ್ ಈ ಏಕಾದಶಿನ ಪತ್ತುವೇರ ಅಕುಲು ಉನ್ನತವಾಯಿನ ಸ್ಥಾನ ತಿಕ್ಕುಂಡು ಪಂದು ಪನ್ಪೇರು. ಏಕಾದಶಿ ದಾನಿ ಜಾಗಣೆ ಮಂತನ್ನಾಂಡ ಅಕಲಿತ್ತಿನ ಮಾತಾ ಪಾಪಲು ದೂರ ಆದ ಭಗವಂತನ ಲೋಕ ಪ್ರಾಪ್ತಿಯಾಪುಂಡು. ಈ ಏಕಾದಶಿದ ಕಥೆನ ಏರು ಪನ್ಪೆರ ಬಕ ಏರು ಕೇನೇರ ಅಕಲೆಗ್ ಸಹಸ್ರ ಗೋದಾನ ಮಂತಿನ ಪುಣ್ಯ ಪ್ರಾಪ್ತಿಯಾಪುಂಡು. ಏರು ಈ ವೃತನ ಪತ್ತುದುಪ್ಪೆರ ಅಕಲೆಗ್ ಭಗವಂತಾಯನ ವಿಷ್ಣುವಿನ ಲೋಕ ಪ್ರಾಪ್ತಿಯಾಪುಂಡು. ಅಂಚಾದ ಎಲಂಜಿ ಬರ್ಪಿನ ಈ ಏಕಾದಶಿ ನೃತನ ನಮ್ಮ ಮಾತೆರ್ಲ ಪತ್ತಗ ಭಗವಂತನ ಕೃಪೆಗೆ ಪಾತ್ರ ಆಕ. ಹರೇ ಕೃಷ್ಣ.